ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನೆಲ್. ಏನು ದೂರ ಪೋಂದುಲ್ಲೆ ಪಂಡ ಎಂಕ್ಲ ಆಧಾರ್ ಕಾರ್ಡ್ ಏನು ತೀರ್ಥ ಪುಡ್ದು ಒಯ್ದೆ ಅಂಚೈತೆ ಕನರ ಪೋಂದುಲ್ಲೆ. ನಾನು ಇಲ್ಲಕ್ಕೆ ಪೋದು ಕಾರ್ಲ ಪೊರೊಂಡು ದಯಪಂಡ ಎಲಂಜಿ ಎನ್ನ ಫ್ರೆಂಡ್ನ ಅಕ್ಕನ ಮ್ಯಾರೇಜ್ ಉಂಡು ಅಂಚ ಡ್ರೆಸ್ ಪೂರ ಗೆಪ್ಪರುಂಡು. ಇಂಕ್ ಎನ್ನ ಹಸ್ಬೆಂಡ್ಗೆ ಗೆತ್ತಾತಂಡು ಬಾಲೆಗೊಂಜಿ ಡ್ರೆಸ್ ಗೆಪ್ಪರುಂಡು ಅಂಚ ಇಲ್ಲ ಪೋದು ಬೊಕ್ಕ ಕಾರ್ಲ ಪೋರೊಂಡು. ಬೊಕ್ಕ ಏನು ವೀಡಿಯೋ ಕಂಟಿನ್ಯೂ ಮಲ್ಪೆ. ಬಾಯ್. ಇಂಕುಲಿತ್ತೆ ಕಾರ್ಲ ಪಿದಾಡಿಯ ಪೋನಾಗ 6 o'clock ಆದಿತ್ತಂಡು ಲೇಟ್ ಆಂಡ್ ಪೋನಾಗ. ಇಂಕುಲು ಡ್ರೆಸ್ಗೆ ಪರ ದೂರ ಪೋಯಿನ ಪಂಡ ಮಾರ್ಕೆಟ್ ರೋಡ್ ತಲ್ಪ ಶ್ರೀದೇವಿ ಅಂತ ಡ್ರೆಸ್ ಶಾಪ್ ಉಂಡು. ಜಂಕ್ಲ ಅಡೆಗೆ ಪೋಯ ಇಂಕ್ಲು ಏಪಲ ಅಡೆಗೆ ಹೋಗ್ನು ಈ ಸರ್ತಿಲ ಅಡೆಗೆ ಪೋಯ. ಅದರಲ್ಲಿ ಯಾವುದು ಬೇಕು ಚಾಯ್ಸ್ ಮಾಡಿ ಮತ್ತೆ ಬೇರೆ ಬೇರೆ ನೋಡುವ. ಬಲ್ಲು ಕಟ್ಟ ಮತ್ತೆ ಬಳ್ಳು ಮೂಲ್ತುಲೆ ಸೂಪರ್ ಉಂಟು, ಒಳ್ಳೆದುಂಟು ಡ್ರೆಸ್, ನಂಬರ್ 1 ಡ್ರೆಸ್. ಕಿಸಿ ಉಂಟು. ಓಕೆ ಡ್ರೆಸ್ ನಂಬರ್ 1 ಚಡ್ಡಿ. ಈಗ ಜಾಸ್ತಿ ಚಡ್ಡಿ ಹೋಗ್ತದೆ. ಬುಚ್ಚ ದೆಪಡ ದೆಪಡಿ ನೀವು ಪ್ಯಾಂಟ್ ಇದಂತ ಇದರಲ್ಲಿ ಕಲರ್ ಉಂಟು. ಓಕೆ ಮಲ್ಲಾಣ ಏಯ್ ಬಳ್ಳು ಮೂಲ್ತುಲ ಏ ಬಳ್ಳು ಮೂಲ್ತುಲ ಬಾಬು ಬಾಲಿಗೊಂಜಿ ಫ್ರಾಕ್ ಕೆತ್ತೊಂದು ಎಂಕ್ಲಲ್ತು ಮೆಡಿಕಲ್ ಬತ್ತ ಅಲ್ಲಿಗೊಂಜಿ ಕಾಲ್ಗೇಟ್ ಕೆತ್ತೊಂಡ್ರೆ ಎತ್ತಂಡು ಮದರ್ ಸ್ಪರ್ಶ್ ಅಂದ್ ಅವು ಇತ್ತೆಜಿ ಮೂಲು ಅಲ್ಲಿ ತಿಡ್ದು ಕುಡೊಂಜಿ ಮೆಡಿಕಲ್ ಬತ್ತ ಬಸ್ ಸ್ಟ್ಯಾಂಡ್ ತಲ್ಪ ಅವಲ್ಲ ಇತ್ತೆಜಿ ಬೊಕ್ಕ ಲಾಸ್ಟ್ಗೊಂಜಿ ಕಾಲ್ಗೇಟ್ ತಿಕ್ಕಂಡು ಅವೇನೇ ತೆತ್ತೊಂದು ಬತ್ತ. ಅಲ್ಲಿ ತಿಡ್ದು ಎಂಕಲ್ ಫಾಸ್ಟ್ ಫುಡ್ ತಿಂಡ್ರಂತ ಬತ್ತ ಮೂಲು 6 ನೂಡಲ್ಸ್ ಗೆತ್ತೊಂಡೇರು. ಯಾನು ಫ್ರೈಡ್ ರೈಸ್ ಗೆತ್ತೊಂಡೆ. ಇಂಕ್ಲೇಪಲ ಎಡೆಗೆ ಬರ್ಪ ಮುಲ್ತೇಪಲ ಶೋಕ್ ಆದಿಪ್ಪುಂಡು ಅಂಚೈಟೆ ಬತ್ತ.
ಇಂಚಿ ಸೈಡ್ ಮುದ್ದೆ ಪೂರ ಮಲ್ಪೆರಲ್ ಅಂಚ ಮೂಲು ಯಾನ್ ಪುಂಡಿ ಬೊಕ್ಕ ಚಿಕನ್ ಸುಕ್ಕ ಗೆತೊಂಡೆ. ಆರು ರಾಗಿ ದೋಸೆಲ ಮಟನ್ ಸುಕ್ಕ ಗೆತೊಂಡೇರ್. ಮುಲ್ತಲ ಶೋಕ್ ಆಪುಂಡು, ಫಸ್ಟ್ ಟೈಮ್ ಬತ್ತೀನಿ, ಮಸ್ತ್ ಶೋಕ್ ಆದಿತ್ತಂಡ್. ಐಟ್ ಬೊಕ ಎಂಕುಲು ಅಲ್ತೊಡ್ದು ಇಲ್ಲಗ್ ಪಿದಡಿಯ ಇನಿ ರೆಂಚಾಳ ದೇವಸ್ಥಾನದ ದೀಪ ಎತ್ತುಂಡು ಅಂಚ ಎಂಕುಲು ಬೊಕ್ಕ ಅಡೆಗ್ ಪಿದಡಿಯ. ಪೂಜೆ ಪೂರ ಆದ್ ಇಲ್ಲಗ್ ಬತ್ತ. ಇನ್ನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್, ಕಮೆಂಟ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪುನ ಮಲ್ತಪುಜಿ. ಥ್ಯಾಂಕ್ ಯು.